ಕೆಲವು ಸೀನ್ ಮತ ಅವಾಂತರ ಆಪುಂಡು ಸೆಟ್ರೆ. ಕೆಲವು ಅವಾಂತರ ಆಪುಂಡು. ಈ ಒಂಜಿ ಒರಿ ಒರಿ ಬಾರಿಶುಕದ ಹುಡುಗಿ ನಾಟಕ ಬರತೀಯ. ಅಂಬೆ ಪ್ರವೀಣ್ ಬಿಸಿ ರೋಡ್. ಎಲ್ಲಿ? 11 ವರ್ಷ ಆಗಿ. 10 ವರ್ಷ ಕರ್ಮನಿಂದ 41 ವರ್ಷ ಪ್ರಿಯರು ಮಾತ್ರ 11 ವರ್ಷ, 41 ವರ್ಷ. 41 ಆಂಡ. 41 ವರ್ಷ ಆಗಿ. ಬುದ್ಧ. ಹಾ, 41 ವರ್ಷ. ಅವು ಅವಾಂತರ ತುಳಸಿಟ್ರೆ 41. ಬಾರಿಶೋಕದ ಬಾರಿಶೋಕದ ಎಡ್ಡೆ ನಾಟಕ ಕತೆ. ಪೂರ ಎಡ್ಡೆ ಬರೆತಿ ಅದಂದ್ರೆ. ನಾಟಕ ಒಂದು ಬರೆದು ಬಂಡೆ ಎನ್ನ ಮಾಸ್ಟರ್ ಮಾಸ್ಟರ್ ಸಂಗತಿ ಇಂಚ ಹಿಂಗ ನಾಟಕ ಒಂಜಿ ಬರುತ್ತೆ. ಆ ನಾಟಕಡು ಇರ್ನ ಎಡ್ಡೆ ಶುಗದರೋಲು ಈ ಹೀರೋಯಿನ್ ಮಲ್ಪೋಡು ಬಂಡಿ ಆವು ಮಗ. ಅವು ಹೀರೋಯಿನ್ ಮಾತಾಡ್ಲ ಮಾಸ್ಟರ್ ಹೀರೋಯಿನ್. ಮಲ್ಪುಗ ಬಂಡೆ ಆ ಮನ ಓಕೆ ಬಂಡೆ ಓಕೆ ಬಂದ ಮಂಡೆ ಕೊಡ ಬಂಡೆ ಒಂಜಿ ಒಂಜಿ ಕಂಡೀಷನ್ ಉಂಡು ಅಷ್ಟೇ. ಹೀರ್ನೆಟ್ ಒಂಜಿ ಗುಯಲ್ ಆಗಿರೋಡು ಬಂಡೆ ಬಂಡೆ ಗುಯಲ್ ಆಗಿರೋ ನೀ ಬಂಡೆ ದಾಯ ಮಗ ಮಾತಿಟ್ಲೆ ಲಾಗಿಪವರು ಏನ ಕೆರ್ಪರ ಲಾಗಿಪದಕ್ಕೆ ಲಾಗಿಪದ. ಪಕ್ಕ ಮಾಸ್ನ ಪ್ರತಿ ನಾಟಕ ಗುವೆಲ್ ಹಾಕಿನ ಸೀನ್ ಬಾರಿ ಸೀನ್ ಕೊಡ್ಲು. ಉಂಟು. ಅವ್ರು ಬುಲ್ತು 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 ಕಣ್ಣನಿಗೆ ಮುರಿಯೊಡ್ದು ಮುರಿಯೊಡ್ದು. ಟ್ರಾಜಿಡಿ ಸೀನ್ ಎಂಚ ಆಪುಂಡು ಅರ್ನ? ಟ್ರಾಜಿಡಿ ಸೂಪರ್. ಆರು ನೇನು ಸೈಡ್ ವಿಂಗ್ಸ್ ಪತೊಂಡ ಬುಡ್ಪುನಿಚ್ಚಿ. ಅಂದೆ? ಅವ್ಲು ಬುಲ್ತು ಬುಲ್ತು ಮಂಡೆ ಬುರ ಬುಲ್ತು ಮಂಡೆ ಹಾಕ ಮಂಡೆ ಹಾಕದ್ ಬರೋದು ನಾನು ಕರೆಂಟ್ ಶಾಕ್ ಆಗ್ತೀನಿ ನೋಡಿ. ಬುಲ್ತು ಬುಲ್ತು ಮೈಕ್ ಬರ್ತೀನಿ ಸೆಟ್ರೆ. ಹಾ, ಹಾ, ಹಾ. ವೈರ್ ಬರ್ತಿದ್ದೀನಿ. ಇತ್ತೆ ಈ ಈರ್ ಟ್ರಾಜಿಡಿ ಸಿನಿಮಾ ಕಣ್ಣು ನೀರು ಬರ್ಪುಂಡೆ. ಅಂದಪ್ಪ ಫೀಲಿಂಗ್ಸ್ ಅಪ್ಪ ನಂಗೆ ಆ ಆ ಇನ್ವಾಲ್ವ್ಮೆಂಟ್ ಬಂದಾಗ ನಮ್ಮ ಅವ್ ಬರ್ಪುಂಡು. ಬುಲ್ಪೆರಾರು. ಬೊಕ ಆರು ಗುವೆಲ್ ಹಾಕಿನ ಸೀನ್ ಬಾರಿ ಪೊರ್ಲು. ಬಾರಿ ಶೋಕಿತ್ತಿನ ಮೇನ ಸೀನ್ ಗುಯಲ್ ಆಗ್ನ ಸೀನ್ ಏಮಂಡೆ ದಾಮಗ ಗುಯಲ್ ಸೀನ್ ಉಪ್ಪಾಡು ಮಾಸ್ಟರ್ ಬಂಡೆ ಉಪ್ಪಾಡು ಬಂದು ನಾಟಕದಾನಿ ಮಗ್ಳು ಹೆಂಗ್ ಗೊತ್ತು ಸೆಟ್ರೆ ಹೆಂಗ್ ಗೊತ್ತುಜ್ಜಿ ಯಾನ್ ಮಕ್ಕಳು ಓಡಿ ಮುಟ್ಟೆ ನ್ಯಾಚುರಲ್ ಬರೋಡು ಬಂದು ಮಗಳು ಸೆಟ್ರೆ ಗುಯಲ್ ತೋಡ್ದೀನಿ. ಸ್ಟೇಜ್ the ಪಿರವು 10 ಗುಯಲ್ feet ಗುಯಲ್ ಮಂಡೆ ಗುಯಲ್ ದಾಯ ತೋಡೋರು ಮಗ ಮುರ್ಚಿ ಗುಯಲ್ ಹಚ್ಚಿ ಬೋಡು ಹಿಂಗೆ ನ್ಯಾಚುರಲ್ ತೋಡೋಡು ನ್ಯಾಚುರಲ್ ಬರೋಡು ನ್ಯಾಚುರಲ್ ಬರೋಡು ಗುಯಲ್ ತೋಡಿ ಗುಯಲ್ ತೋಡಿ ಗೊತ್ತು 10 ಫೀಟ್ ತೋಡುದು ತೋಡಿ. ಯಾ ಮಂಡೆ ಕೂಡ 10 ಫೀಟ್ ತೋಡ್ಲಿ ನೀರು ದಿಕ್ಕು ಇಟ್ಟು ಬಂಡೆ ಬೊಕ ದಾದ ಸೈಪಿನ್ ಸೆಟ್ರೆ ಮಗಳು ನ್ಯಾಚುರಲ್ ಬರೋಡೊಂದು ಹಾ 10 ಫೀಟ್ ತೋಡಿ. ಪ್ರವೀಣ್ ಆಗ ಒಟ್ಟಾರೆ ಆಗಿ ನ್ಯಾಚುರಲ್ ನ್ಯಾಚುರಲ್ ಬರೋಡು ನಮಗೆ 10 ಬೀಟಿಗೆ ಏನು ಲಾಗ್ಯಾರ ಮಗ ಹಿಂಗ ಆ ಒಂದು ಬುರ್ಚಿ ಇಜ್ಜಿ ಮಷ್ಟೇ ಈ ದಾಲ್ ಮಂಡೆ ವಿಚಾರ ಪುಚ್ಚಿ ಇಂಗುಲು ಮಂತ್ರಿ ಬತ್ತಂದ್ರೆ 4 ಜನ ಒಲ್ಲೇರು ಬಂಡಿ ಅವ್ಳು ಮಂತ್ರಿ ಬತ್ತಂದ್ರೆ ಲಟ ಲಟ ಜವಂಡಿ ನಾನು ಮಂತ್ರಿ ಬತ್ತಂದ್ರೆ ಗುಯಲ್ದಲ್ಲ ಏನು ಕುಲ್ಲ ಬಿಟ್ಪೆ ಬಂಡಿ ಧೈರ್ಯ ಬತ್ತ ಈ ಧೈರ್ಯ ಲಾಗಿಲ್ಲ. ಲಾಗಿ ಬಂಡಿ ಆತು ಬರ್ತಾನೆ ಹಿಂಗ ಅನ್ನ ಸೀನ ಎತ್ತು. ಆ 4 ಜವಣೇರಲ್ಲ ತೋಚ್ಪಾಯಿ ತೋಚ್ಪಾದಿ. ಒಂಜಿ ಲಟ್ಟ ಜವಣಿ. ಲಟ್ಟ ಜವಣೇರ್ ಮಾತ್ರ. ಅಂಚೆ ಒಂದು ಒಂಜಿ ದಿಶು ದಿಶು ಪೊಳ ದೀಕ್ಷಿತ್ ಪೊಳಲಿ ಅನ್. ಬೊಕ್ಕ ಅಕ್ಲೆ ಪುರ ನಾಲ್ ಜನ. ಮತ್ತೆ 4 ಜನ ಜವಣಿ ಉಂತುದೆ ತೀರ್ತು ತೀರ್ತು ಉಂತುದು ಮಾರ್ರೆ ಯಾನ್ ಸಚಿನ್ ಸಚ್ ಪರಂಗಿಪೇಟೆ ಐತಿ. ಅಂದೆ ಪೂರ ಎಡ್ಡೆ ಬಂಗಾರ ಜೋಕ್ಲಕುಲು ಅಂಚೆ ಪೂರ ನಾಟಕದ ಹರೀಶ್ ಹರೀಶ್ ಐತಿ ಆಲದ ಬದವು ಪೂರ ಅವು ಮಂದಿರ ಬತ್ತೆರ. ಅಂಚೆ ಐತಿ ಐದು ಪಕ್ಕ ಮೂಜಿ ಗಂಟೆ ಅಂದೇನೆ ಬೇತೆ ನೆನ್ಲೇರ ನಿಜ. ಇತ್ತನೆ ಪನ್ ಮಾರೆ ಅದು ನಾಲಾಂಡ್. ಸೇನ ಸ್ಟೋರಿ ಕಟ್ ಮಲ್ ಪೋಯಿ ಅವ ಐದು ಪಕ್ಕ ಅಂಬೆ ಯಾನ್ ಮೂಜಿ ಗಂಟೆ ಅನಗ ಸೆಟ್ರೆ ಮೂಜಿ ಗಂಟೆ ಅನಗ ಫೀಲಿಂಗ್ಸ್ ಇನ್ ಯಾನ್ ಗುಯಲಾಗಿ ಸಿನ್ ಓ ದೇವರೇ ಪೊನ್ನನ ಜೀವನ ಬಣ್ಣದ ಭಾಷಣ ಇಂದ ನನ್ನ ಜೀವನ ಬೋಡ ಯಾ ನನ್ನ ಬದುಕೆರ ಬಲ್ಲಿ ಇಂಚಿನ ಅಪವಾದನು ಇಂಚಿನ ಅಪವಾದನಿಂಕಿ ಈ ಪ್ರಪಂಚಡು ಬತ್ತಿಡತ್ತ ನನ್ನ ಬದುಕೆರ ಬಲ್ಲಿ ಯಾರು ಗುಯಲ್ಲಾಗಿ ಒಂದುಲ್ಲೆ ಗುಯಲ್ಲಾಗಿ ಒಂದುಲ್ಲೆ ಗುಯಲ್ಲಾಗಿ ಒಂದುಲ್ಲೆ. ಅವು ಎರಡು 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 ಪನ್ಪಿನು. ಮೂಜಿ ಸರ್ತಿ ಬಂದೆ. ಅತ್ತ ದಾಯ ಮೂಜಿ ಸರ್ತಿ ದಾಯಕ್ಕೆ ಇಲ್ಲಿ ಅವು ದಾಯೆ ಮೂಜಿ ಸರ್ತಿ? ತಿರ್ತು ಗುಯಲ್ಡ್ ಅಕ್ಕಲಿಕ್ಕೆ ನೋಡು. ಅಕ್ಲೇಕೆ ಉಂಟಾ ಅಕ್ಲೆ ಒಂಜಿ ಸರ್ತಿ ಪನ್ನಗ ಕೇನ್ ನಿನ್ನ ಮಾರಿ ಬರಿ ಮಂತ್ರಿ ಬುಡಿ ಎಡವುಲೆ ಮಂತ್ರಿ ಪದ ಸರಿ ಎರಡ ಸೈನಾಗ ಎರಡ ಪಣ್ಣು ಸೈಪೆರ. ಪಣದ ಉಪಯೋಗ. ಉಪಯೋಗಿ ಎನ್ನ ಸಂರಕ್ಷಣೆ ಮಲ್ಪೊಚ್ಚ. ಈ ಅಪವಾದ ನಿಂಗೆ ಸಹಿಸ ಅವು ಅವು ಸ್ಕ್ರಿಪ್ಟ್ ಇಜ್ಜಿ. ಇಜ್ಜಿ. ಮೂರು ಸರ್ತಿ ಬಂದಿನ ಇಜ್ಜು. ಇತ್ತೀಚಿ ಈ ರಾಣಿಗೆ ಗುಯಲ್ ಗಾತ್ರ ಮಲ್ದಿ. ಗುಯಲ್ ಗಾತ್ರ ಮಲ್ದಿನಿ. 4 ಜನ ಮಂದಿರಿ ಬತ್ತ ನಕಲು ಜೋಹಾಲೆ ಎಂದು ಬಂದ್ಬಿಡಿ. ಗುಯಲ್ ಬಂದಿನಿ ಯಾನು ನಿಂಗೆ ಪಂದ್ರೆ ಆಪಣಲು ನಿಂಗೆ ಮಂತ್ರಿ ಬತ್ತಲಿ ಮಂತ್ರಿ ಬತ್ತಲಿ ಪಂದ್ರೆ ಆಪಣ ಸೈ ಒಂದಿಲ್ಲ ಮಂತ್ರಿ ಬತ್ತಲಿ ಪಂದ್ರೆ ಆಪಣ ಅಂಚೆ ಆಪಿದ ಸೆಟ್ರೆ ಅಂಚೆ ಮಂಡೆ ಅಂತ ಎದ್ದು ಗುಯಲ್ ಹಾಕೋದಿಲ್ಲ ಗುಯಲ್ ಹಾಕೋದು ಮೂರು ಸೆಟ್ ಬಂಡೆ ಮೂಲ ಪನ್ನಿ ಪೋದು ಪೋಸ್ಕಲ್ಲ ಆಗಿದ್ದೀನಿ ಸೆಟ್ರೆ. ತಾನೆ ಅರ್ಧ ಗಂಟೆ ಲಕ್ಕದ ಯಾನ್ ಬೂರ್ದಿನಿ ದಾದ ಸೆಟ್ರೆ ಪನ್ಪಿನಿ ಯಾನ್ ತೂಪೆ ಗುಯಲ್ದಲ್ಲ ಏರ್ಲಜ್ಜಿ ಮಂದಿರ್ಲಜ್ಜಿ ಮಂದಿರ್ಲಜ್ಜಿ ನರಮಣ್ಲಜ್ಜಿ ಯಾನ್ಲ ಗುಯಲ್ಲ ರೆಡೇ ಜನ ಮೂಜಿ ಗಂಟೆ ನನಗೆ ಈ ಮಾರಿಲು ಎಂಕ್ ಗುಯಲ್ ಆಗಿರೋ ಲೇಟ್ ಉಂಡು ಪಣದು ಸೀದ ಲೆಂಚಿ ದೀದ ಮಿತ್ತು ಮಿತ್ತಾರದು ಚರ್ಮುಡಿ ತಿಂಡೆ ಗೊತ್ತೀನಿ ಎನ್ನ ಗೊಬ್ಬೆಗೆ ಎಂದು ಪಾರು ಬತ್ತು ಮಿತ್ತು ತುನ ನಿಲ್ಕೊಂದುಲ್ಲೇರು ಎನ್ನ ಸೊಂಟ ಪೊಲೀಸ್ ಸೆಟ್ರೆ ದಾದ ತೂಪಿನಿ ಯಾನು ಮುಗುಲು ಆವ ಮಣ್ಣನ್ನು ಪಟ್ಟ ಪೀಟ ತೋಡೊಂದು ತೋಡೊಂದು ಪೋತೀನಿ ಅಡಿಟ್ಟು ಇರ್ನ ಪಾದಕಲ್ಲು ತಿಕ್ಕಿನಟ್ಟೆಲ್ಲ ತೋಡಿ ಅಡಿಟ್ಟು ಪಾದಕಲ್ಲು ಬೂರ್ದು ಎನ್ನ ಸೊಂಟ ಡ್ಯಾಮೇಜ್ ರಡ್ದಿಂತ ನಾಟಕ ಕ್ಯಾನ್ಸಲ್ ಎರಡ ಬಾತಿಯವ್ರು ನಾನು. ಅವು ನಾಟಕದ ಲಾಸ್ಟ್ ಸೀನ್ ಇರ್ನ ಲಾಸ್ಟ್ ಸೀನ್ ಐದು ಬಗ್ಗೆ ಬರ್ರೆ ಇಜ್ಜಾರಿಗೆ ಅಂಚಾನೆಟ್ ಅವು ರೈಸ್ ನಾಟಕ ರೈಸ್ ಬರಿಯರೆ ಕುಲೆತ್ತನ ಬರಿಯರೆ ಕರ್ಮನಿನ ಕುಲೆತ್ತು ಕುಲೆಕ್ ಬರ್ರೆ ಅಪ್ಪಜಿ ಕುಲೆಕ್ ಬರ್ರೆ ಅಪ್ಪಜಿ ಬೊಕ್ಕ ಕುಲೆದ್ ಬರ್ರೆತ್ತಿನಿ ಬರ್ರೆತ್ತಿನಿ ಬೊಕ್ಕ ಕುಲೆ ಬೇತ ಮೆರ್ನಾಂಚನ ಕುಡೋರಿಲ್ಲಿ ಸಚಿನ್ ಬಂದು ಬೊಕ್ಕ ಆಯೆ ಕುಲೆ ಕೆಲಸ ಪಾಡ್ ಕಡಪುಡಿ ಕಡಪುಡಿ ಇರೇ ಪಾತೆರೆಲ್ಲ ಒಂದಿತ್ತು ಜಪಾಗ ಸಿ ಪಾತೆರ್ರೆ ಮೇನಿರ್ಗೊಲ್ ಮೈಪರ್ಗೊಳ್ರೆ ಅಪ್ಪಜಿ ದಾಲಜಿ ಸೆಟ್ರೆ ಅಂಚಿನ ನ್ಯಾಚುರಲ್ ಅಂಚಿನ ಮತ ಅವಾಂತರ ಆತನ ಅವು ಮತ್ತೆ ಜಾಗೃತಿ ಮಲ್ಪಡ ಅಪ್ಪ ನಮ್ಮ ನಾಟಕ ಮಲ್ಪಡ ಜಾಗೃತಿ ಮಲ್ಪಡ.